Hello welcome to Deepu lifestyle. ಇನಿ ಎಂಕ್ಲೆಗ್ ಕುಡ್ಲಾಗ್ ಪೋಯೆರುಂಡು. ಮಧ್ಯಾಹ್ನ ಆಂಡ್ ಅಪ್ಪ ಬರಿಯೆರಾಂಡ್. ಅಪ್ಪ ಗೊಂಜಿ ಇತ್ತೆ ಜ್ಯೂಸ್ ಮಲ್ಪೊಡು. ದಾದೆನ ಜ್ಯೂಸ್ ಪಂಡ ಎಂಕ್ಲೆನ ಇಲ್ಲಲ್ ಫ್ಯಾಷನ್ ಫ್ರೂಟ್ ಆತುಂಡತ ಐನ ಜ್ಯೂಸ್ ಫಸ್ಟ್ ಒಂಜಾತುಂಡು. ತುಲೆ ಗಾಯ್ಸ್, ಎಂಕ್ಲೆನ ಇಲ್ಲಲ್ ಐನ ಉಂದುವೆ ಫ್ಯಾಷನ್ ಫ್ರೂಟ್ ಏನೇನ ಜ್ಯೂಸ್ ಮಲ್ಪುಗ. ಅಪ್ಪ ಅಲ್ಲ ಸತ್ಪಲ್ಲ ತುಲೆ ಅಪ್ಪ ಬತ್ತೆರ್ ಜ್ಯೂಸ್ ಪರಿಯರ. ಅಪ್ಪ ಬಣ್ಣಗೆ ಅಪ್ಪಗೂ ಜ್ಯೂಸ್ ಮಂದಿಗುಂಡು. ಇನಿ ಈ ತತ್ತಪ್ಪ ಪರಂದು ನನಲ ಪರಂದು ಮೋಸ್ಟ್ಲಿ ಇಂದು ಮಂಗೆ ಹೋಯ್ತಾರೆ ದಿಪ್ಪು. ಮತ್ತೆ ಸಕ್ಕರೆ ಪಡೋಡು ಉಪ್ಪುದೈತಿ ಯಾರ. ಎಡ್ಡೆ ಎಡ್ಡೆ ದೀಪದ ಎಡ್ಡೆ ದೀಪದ ಅಮ್ಮ. ಇಂದು ಪೂರ ಹೆಲ್ತ್ ಎಡ್ಡೆ ಇಂಚಿನ ಪೂರ. ತುಲೆ ಅಲ್ಲ ಎನ್ನ ಅಪ್ಪಳ ಒಂಜಿ ಹೇಳ ಕೊಳ್ಳದ. ಇನಿ ಅಪ್ಪನ ಬುರ್ದು ಕುಡ್ಲಾಗ್ ಹೋಗ್ಪುಣೆ. ಅಪ್ಪ ಎಂಕ್ ಪೈಸೆ ಕೊರ್ಪೇರು ಕುಡ್ಲಾಗ್ ಪೋನ ಮಗಲೆ ಖರ್ಚಿಗಲ್ಲ. ಇದರ್ದಾಗ ಅಪ್ಪನ ಗಿತ್ತವರ ಲಾಗುವಂತಂದು ಅಪ್ಪ ಪೈಸೆ ಕೊರ್ಲೆ ಓಡಿ ಇರ್ಗದೆ ಪನ್ನೆ ಅವಾಗ ಇರು ಕೊರಡೆ ಪೈಸೆ ಕೊರ ತುಗಾನ ಯಾನ ಪಂಚನೆ ತುಲೆ ನಮ್ಮೇಲೆ ಕಾಸು ಕೊರ್ಪುಜೀರ್ ಕಂಜೂಸ್. ಆ ಜ್ಯೂಸ್ ಆಂಡ್ ಇತ್ತೆ ಪರ್ಕ ಗೊತ್ತಾ? ಇಂಕ ಅಂಚೆನೆ ತಿನಿಯರ ಇಷ್ಟ. ಇಂಚ ಜ್ಯೂಸ್ ಮಂತ್ ಅಮ್ಮ ಅಂಡಿ ಎಡ್ಡೆ ಎಂತುಪೆ. ಇದುಂಡು. ಗಸಗಸೆ ತಿನ್ಲಕ್ಕ. ಇನ್ನು ಮಾರಕ ಸಂಕಟ ಬ್ಯಾಕ್ ಉಂಟು ಶಿವಣ್ಣ ಮಗನ ಸಾವಿರ ಆಯ್ತು. ಸೊ ಯಾನು ಪಿದಾರ್ದ ಆಯಿ ಬುಕ್ಕ ತಿಕ್ಕುವೆ. A few minutes later. ಕುಡ್ಲಾಗ ಪೋಯರೆ ಎಂಕ್ ಪಿದಾರ್ದಾಂಡ ಅಮ್ಮಗ್ ಪೂರ ಪಿದಾರ್ದಾಂಡ್. ಎನ್ನ ಮನಸ್ಸಾತುಜಿ ನನ್ನ ಚೂರು ಉಣೋಡು. ಹಾಯ್ ಪಂಡ್ಲೆ ಹಾಯ್ ಹಾಯ್. ಅಮ್ಮನ ಹೊಸ ಸಾರಿ ಎನ್ನಲ ಹೊಸತ್ ಡ್ರೆಸ್. ಇನಿ ಪೂರ ಹೊಸತ್ತೆ ಬಾರ್ದು ನಿಮ್ಮೆನೆಲ್ಲ ಹೊಸತ್ತೆ. ಇತ್ತೆ ನಮ್ಮ ರಡ್ಡ್ ಉಗ್ಗ ಉಂಟ ಎಂಕ್ಲೆಗ್ ಕೊರ್ತಾಜಿಪ್ಪು ಅಕ್ಲೆನ ಪೂರ ವನಸಾತುಂಡು. ಯಾನ್ ಇತ್ತೆ ಪಿದಾರ್ದು ಉಂಡೊಂದುಲ್ಲೆ. ಯಾನ್ ಅರೆಪು ಪಾಡ್ನ ದುಂಬೆ ಕೋರ್ದ ಪಿಂಗಾಂಡ್ ದೆತ್ತೀಪುಂಡು. ಎಂಕ್ ಇಂಚ ತಿನರ ಇಷ್ಟ. ಅರೆಪು ಪಾರ್ದಾಯ್ಕೆ ಇಷ್ಟ. ಗಾಡಿ ಎತ್ತುಂಡು. ಬೊಕ ಯಾನ್ ಎಂಚ ತೋಜಿಪೆ ತುಲೆನ ಪೊಸ ಜೋಡು. ಚೂರು ಉದ್ದ ಉದ್ದ ತೋಜಿಗ ಅಂದ್ ಸಕುಂಡ ಬುಕ ಮಲ್ಲಿಗೆ ಮುಡಿತಿದೆ ಇಂದು ದೀಪಾವಳಿದ ಫ್ರಿಜ್ ಇಟ್ಟಿಂದು ಈತ ದಿನ. ಇತ್ತೆಂಗ್ಲ ಮುಡಿಪಿ ಅಜ್ಜನ ಕಟ್ಟೆಗೆ ಪೋಯರುಂಡು. ಬುಕ್ಕ ಬುಕ್ಕ ಕುಡ್ಲಗೆ. ಇಂಗ್ಲ ಬೀಚಿಗೆ ಎತ್ತಿಯ ನನ್ನ ಬೀಚಿದ ಗೊಬ್ಬಣು ನನ್ನ ಗೊಬ್ಬರ ಉಡ್ಪುಜರ ಇತ್ತು ಬಯ್ಯಾಗ. ಖಾಲಿ ಖಾಲಿ ಬಾಟ ಬಿಡ್ತೀನಿ. ಜೈ ಶ್ರೀರಾಮ್. ಅಳಿಯ ಭಟ್ ಏ ಇದ್ದಲ್ಲ. ಸಿರಿ ದಾಯ್ತ ಮನ್ಪುನೆ ಸಿರಿ ಹೌದಾಯ್ತು ಈಗ ಗುಯಲ್ಲ ಹೋದನೆ. ಇರ್ದಾನೆ ಜೆತ್ತದನೆ ಅಕ್ಲು ಪೋಯೇರಿಯ. ಪರ್ಸನದು. ಇದು ಒಂದು ಎಡ್ಡೆ ಮುಂಚೆ. ರಾಧೆ ಕೊಡಲು. ರಾಧೆ ಕೊಡಲು. ಅವು ಕೃಷ್ಣ. ಕೃಷ್ಣ ನಮ್ಮಳು. ಇಂದು ಮಾಮ್ ಎನ್ನೋರಿ ಮೆಗ್ಗಿ ಎಕ್ಕರ್ದಗ ತಿನ್ಪೆ ತೊಟ್ಟುಲ್ನ ತಿನ್ನೊಂದುಲ್ಲೆ. ದಾಚಿ ತಂದು ಬಣ್ಣ. ಬೀಚಿಗೆ ಬರ್ತನ ಬಯ್ಯ ನಂಚ ಸರಿ ವೀಡಿಯೋ ಮನ್ಪನೆ ಅದು. ಹೌದು ಇಲಿಯಾ. ನಿಮಗೆ ಪಾಲಕ್ ಸತ್ತು. ಕೂಲಿ ಹಿಡಿತಿರವ್ರು ಆಗ್ತದ ಯಾನ್ಲಮ್ಮಲ ಎಂತ ತೊಂದಿಪ್ಪ. ಅಮ್ಮ ಟೂತ್ ಪೇಸ್ಟ್ ಎರಡು ಐಸ್ ಕೊರೋ ಒಂದುಲ್ಲೆ ಇಲ್ಲಿಟ್ಟು ಟೂತ್ ಪೇಸ್ಟ್. ನಮ್ಮ ಐಸ್ ಕ್ರೀಮ್ ತಿಂತಾನ. ಐಸ್ ಕ್ರೀಮ್ ಅವ. ಎಂಕು. ಮುಂಡ ಚಕ್ಕೆ ಅವು. ಬಟ್ಟೆದ ಇದೆ. ಅವು ರೋಲ. ಏನೇ ಚೊಕ್ಕ ನಿಕ್ಕಿ ಚೊಕ್ಕ ಬರೋಡ. ಎಂಕ್ ಮುಂಡ ಚಕ್ಕೆ ಬೋಡು. ಮುಂಡೆ ಚಕ್ಕೆ ಚೊಕ್ಕ ಬರ್. ಹಾ, ಚೊಕೊಬಾರ್. ಮುಂಡ. ಇಂಚಿನ ತನಕ ಸಮ. ಎಂಕ್ ಗೊತ್ತು, ಎಂಕ್ ಮುಂಡ ಚಕ್ಕೆನೆ ಬೋಡು. ಬುಗ. ಎಂಕ್ ಏನನ ತೋಯ್ಪಲ್ಲ, ಏನನ ತೋಯ್ಪಲ್ಲ. ಮೂಜಿ ಮೂಜಿ. ನೇನ ತೋಯ್ಪ. ಎಂಕ್ ಐಸ್ ಕ್ರೀಮ್ ಪೂರ ಬೋಡ್ಚಿ, ಎಂಕ್ ಮುಂಡ ಚಕ್ಕೆನೇ ಬೋಡು. ಅಲ್ಲೊಂಜಿ ಬಾಲ್ದಿಡ್ ತೂತೆ. ಎನ್ನರಿ ಮೇ. ಅಪ್ಪ, ಬಾಲ್ದಿಡ್. ಬಟಾಟೆ ಅವು ಸುಮಾರು ಗೊತ್ತಾ. ಇಂದ ಸಿಡಿ ಇಲ್ಲೇ ತಿನ್ನು. ಎಂಕ ಚೂರು ಟೇಸ್ಟ್ ತೀರ ಕೊರಬ. ಖಾರ ಖಾರ ಬೋಡು. ಓ ಕೋನು. ಅವೆಡ್ಡೆ ಪುಳಿ ಪುಳಿ ಅಂತ ಖಾರ ಖಾರ ದಿಕ್ಕು. ಇಂದ. ಆಯ್ ನಕ್ಕು ನಾನು ಸ್ವಲ್ಪ. ಆತಿ ಜೊತೆ ಬಿಚ್ಚದ ಬಿಚ್ಚದೋಡ. ನಮಸ್ಕಾರ ಕುಡ್ಲ. ಅವ. ಇಂದು. ಉಂಟುಂಟು, ಆಚೆ ಜಾ ಉಂಟು. ಸರಿ ಪಣ್ಣು, ಸರಿ ಪಣ್ಣು. ಉದ್ದ ಉದ್ದ. ಪನ್ ಪನ್ ಪನ್. ಹಾಯ್, ಹಲೋ. ನಮಸ್ಕಾರ ಕುಡ್ಲ, ಅವು ಬನ್ನ. ಏಯ್, ಬೀಜಪುರ ತಿಂದು ಏನು ಸ್ವಲ್ಪ ಅಂತೆ. ದಾಯಿ ಇಂಚಿ ಇಂಚಿ ಕೊಡಲ್ಲ ಅಮ್ಮ. ಕ್ಯಾಮರಾಮನ್ ನಾರಾಯಣನೊಟ್ಟಿಗೆ ವಿಡಿಯೋ. ದೀಪಶ್ರೀ. ದೀಪಶ್ರೀ. Live from Kudla. ಅಣ್ಣವ್ರಿ ಉದ್ದ ಯಾನ ಕುದ್ಯ ಅಮ್ಮ ಎಣ್ಣೆರ್ದು ಕುದ್ಯ. ಓ, ನಿನ್ನ ಐಸ್ ಕ್ರೀಮಾ? ಅಕ್ಕಿತ ದುಂಬುದ ಗಾದೆ ಅಂತೀನಿ ತಾಯಿ ಅಂತ ಮೊದಲು ನೂರು ಅಂತ. ತುಲೆ, ಎಂಕೊಂಜಿ ಬೋರ್ಡ್ ಅಂದ್ಲಕ್ಕೆ. ಬಡ ಟೇಸ್ಟ್ ಹೆಚ್ಚಿ. Buddha is ಹಾಂ, ಹಾಂ. ಯಾನ್ ಐಸ್ ಕ್ರೀಮ್ ದೇತ ಒಂದ್ ಜನ ಮಾತಾಗ್ಲಿ ಚೂರು ಚೂರು ಕೊರ್ಪೇರು ಮಿತ್ತ ಬೀಜಪುರ ಎಂಕಿ. ಕೊರಂಟ್ಲ ನಿಂತು. ಎಡ್ಡುಂಡಿ ಐಸ್ ಕ್ರೀಮ್ ಎಂದು ಸೋಕೊಂಡು. ಬಡ ಟೇಸ್ಟ್ ಹೆಚ್ಚಿ. ಪೋಲೆ ಏರಾನ್ಲ ಆತು ಜನ ತೇಂದು ಒರಿಗೆ ಒರಿಗೆ. ದಾಯ್ತಮ್ನಾರ್. ಬಟಾಟದ ಉಂಟು. ಇಂಗ್ಲ ಬೀಚ್ ಇರ್ತು ಮುಂಡ ಚಕ್ಕೆ ಗೊಂತ. ಇಂಕ ಇಷ್ಟ ಒಂದು ಐಸ್ ಕ್ರೀಮ್ ಇಲ್ಲ. ಸೂಪರ್ ಉಂಟು. ನನ್ನ ಹತ್ರ ಇಲ್ಲ ತಿನ್ಕ ಮತ್ತೆ ಹೋಟೆಲ್ ಉಂಡು ಉನ್ನೋಡು ಜನ ಉಣ್ಯಾರ ಬಲ್ಲಿ ಕಟ್ಟದ್ದಿ ಕಂತೆ. ಇಂಕ್ಲೈತೆ ರೆಸ್ಟೋರೆಂಟ್ ದಲ್ಪ ಉಲ್ಲ. ಅಡೆಗೆ ಪೋಪುನೇನ ಬೊರ್ಚ ಅಂದಿಲ್ಲ. ನನ್ನ ಒಳಾಂಡಲ ಎಡ್ಡೆ ದಿಕ್ಕದ ಫುಡ್ ತಿನ್ನೋಲಿ ಇಂದ ಕಾತು ಒಂದಿಲ್ಲ. ಬೀಸ್ ಬೀಸ್ ರೋಡ್ ಆತ ಮುಲ್ಪನ ಅಂತ ಒಂದಿಲ್ಲ. ಬಲೆ ನಾವು ಬಂಜಾರ ತಿನ್ಕ. ಯಾರು ಮಸಾಲೆ ಪೂರಿ ಆರ್ಡರ್ ಮಾಡ್ತಿದ್ದೆ, ಬರ್ತೀನಿ. ಟೇಸ್ಟ್. ಎನ್ನ ಮಾತ್ರ ಬರ್ತನೆ ಅಕ್ಲೆನ ಪೂರ ಇಂಚಿನ ಚಿಕನ್ ತಂದೂರಿ ಯಾಪ. ದೋಸೆ ಜನ. ಬೋರ್ಚಿ ಬೋರ್ಚಿ ಬಂದ ಆಪಲ್ ಗಿಪಲ್ ತಿನ್ಪಾಂಗೆಳ್ಳೆ. ಲೆಮನ್ ನಿಕ್ಕ. ಹೂವಾ? ಹೂವಾ? ಹಾಂ, ಬುಕ್ಕದೈತೆ ಇರನ್ನೆ. ನಮ್ಮ ರೆಡಿ ಉಂಟು. ರೆಡಿ ಆಮ್ಲ ಸೋಡಾ ತರ್ಬಾರ್ದು. ಹಾಂ. Soda, lime soda, lime soda. ಕೊಡ. ದಾದಿಗೆ ಅಂತೆ. ಅಮ್ಮ ಕೊಳ್ಳಿರಲ್ಲ, ಕೊಳ್ಳಿರಲ್ಲ, ಕೊಳ್ಳಿರಲ್ಲ. ನಿಂಬೆ ತಿನ್ನಲ್ಲ ಸೋಕ. ಎಂಕ್ಲೆನ ವನಸಾನು ನನ್ನ ಪಿದಾಡ್ನು ಇಲ್ಲಾಗ ನಾನು ಇಲ್ಲಾಗ ಪೋಪುಣಿ ನಾನು ಅಲ್ಪ ಉಂತಾರ ಇದ್ದು ಮೊಲ್ತು ಪೋಂಡ ಸೀದಾ ಇಲ್ಲಾಗ ಬಂಜಿ ಫುಲ್ ಜಿಂಜಿದಿನಿ. ನಾನು ಮಸಾಲೆ ಪುರಿ ಮಾತ್ರ ತಿಂದೆ. ಎನ್ನ ಐಟೆ ಫುಲ್ ಆತನು. ಮೊಕ್ಲು ಪೂರ ಗಮ್ಮತ್ತು ಬ್ಯಾಟಿಂಗ್ ಅಂತಿದೆ. ಗಂಟೆ ಪತ್ತಾಂಡು ಎಂಕ್ಲ ಇತ್ತೆ ರೀಚ್ ಆಯ. ಎಂಕ್ ಸೋಕು ನಿದ್ರೆ ಬಣ್ಣಾಗ. ಅಪ್ಪ ಟೀ ತಗೊಂದಿಲ್ಲ. ದಾರಿ ತುಪ್ಪನಪ್ಪ, ದಾರಿ ತುಪ್ಪಣ. ಹೌದಾಯ್ತಾ ಎಂಚಿನ ಕ್ರಿಕೆಟ್ ಅಪ್ಪ ಇರೆಗೆ ಅನ್ನು ಕುಡ್ಲಾರ್ತು. ದಾರಿ ತಗೊಂತದಲ್ಲ ತೂಲೆ. ಎನ್ನ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ. ನನ್ನ ಲೇಯರ್ ಪೂರ ಸಬ್ಸ್ಕ್ರೈಬರ್ ಆತಿಜ, ಸಬ್ಸ್ಕ್ರೈಬರ್ ಆಲೆ. ನಾನೊಂಜಿ ಲಾಗೋಡು ತಿಕ್ಕುವೆರೆ ಮುಟ್ಟ. ಟಾಟಾ, ಬೈ.